ನೆಟ್ ஒரு ಗೆಸ್ಟ್ ಲಾಸ್ಟ್ ವೀಕ್ ಬಂದಿತ್ತು ಆಟೋ ರಾಜ ರಸಿಕ ನಮ್ಮ ಗೊಬ್ಬುದಾರಿ ಪ್ರತಿಭಾವಂತರು ಪಿರೋಡಲ್ಲಿ ಗೊಬ್ಬು ಅಂಚ ಬೇಡ ಕಾಣ್ತದರಲ್ಲಿ ಇಲ್ಲಲ್ಲ. ಸೊ ಅವೇ ಇನ್ನಿತ್ತು ಪಾಡ್ಕಾಸ್ಟ್ ರಿಕ್ಷಾ ಡ್ರೈವರ್ ನಕ್ಲ ಲೈಫ್ అట్లా ఎక్స్పీరియన్స్ అని చెప్పుడు అట్లా లైఫ్ ఏం చెప్పుడు అంచా అట్లా ఎంచా బాయ్ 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 ರೆವೆನ್ಯೂ ಏನು చెప్పుడు ಅವೇ ಆಯ್ತ ಬಗ್ಗೆ ಓವರಾಲ್ ಪಾತಿರದ. ಸೊ ತೂಲೆ ಎಂಜಾಯ್ ಮಂಪುಲೆ ಸ್ಕಿಪ್ ಮಂಪು ಅವೇ ಪಾಡ್ಕಾಸ್ಟ್. ಸೊ ಇನ್ನಿತ ಐನದ ಪಾಡ್ಕಾಸ್ಟ್ ನಮ್ಮ ಇಂಪೋರ್ಟೆಂಟ್ ಎಕ್ಸ್ಪೋರ್ಟ್ ದಾರ ಬೈದೇರಿ ಇನ್ನು ಮಾತಾಡಲಿರಿ ಗೆಸ್ಟ್ ಆಗಿ ಸೊ ಇದು ಒರಿ ಬರ್ರೆ ಉಂಟು ಮ್ಯಾಜಿಕ್ ಅದು ವಿಮಾನ ಕೊಡೋದಲ್ಲಿ ಸ್ಟಾರ್ಟ್ ಮಾಡ್ತೀವಿ. ಸೊ ಇನ್ನು ಬಲ ನೀನು ಬಾ ಬ್ಯಾವರ್ಸಿ ಮಾತಾಡು ಮೀ ಬಾ ಸುಮ್ಮನೆ ಮಾರೇ. ಸೊ ಮೈಕ್ ಚೆಕ್ ಪ್ರತಿಭಾ ಆನಿಗೆ ಕುದರ್ಚಿ ಮಂತ್ರ ತಾಯಿ ಪ್ರತಿಭಾ ಪುರಸ್ಕಾರ ಪ್ರದೀಪ್ ಅವೇ ಪ್ರದೀಪ್ ಒಂದು ಅದ ಅಂದ್ಯಾ ಅಂದೊಂದು ಮೈನ್ ಪ್ರದೀಪ್ ವಿಷಯ ಟಾಪಿಕ್ ಬಂಡ ನಮ್ಮ ಇದು ನಮ್ಮ ಇನ್ನಿತ ಟಾಪಿಕ್ ಬಂಡ मेरा लाइफ दे अराउंड फातिर नान पण मैं प्रोफेशनल याद रिक्शा ड्राइवर ऑटो वाला शंकर नगन फैन गोबुदे ಬೊಕ್ಕ ಫಸ್ಟ್ ಜಾಬ್ ಇರ್ತದೆ ಬೊಕ್ಕ ಅವೇ ಮಸ್ತ್ ಜಾಬ್ ಶಿಫ್ಟ್ ಆದ ಬೊಕ್ಕ ಈ ನೆಕ್ ಇದೆ ಅಂಚಕೇನ್ಗ ಅಂಚ ಕೋಟಿ ಸಂಪಾದನೆ ಮಂತ್ರ ಮಾತ ನೀ ಉಗುಲ್ ಪಾಗ ತಿನ್ನು ಬಾ ನೀಸ ಬಾ ಬಾನಾ ಬಾರ ಬೋಡಿ ಬಾ ಬಾ ಭಲೆ ಬೋಟಿ ಬಲ ಸೊ ಸಡಮ್ का इधर गेस्ट लक दो पैर बुजुर्ग बरजी एन रैस जना मूल पर बोल अंचिल खाली ऑर्डर रखो केले ಸೊ ಅವೆ ರೆಡಿ ಬೆಳ್ಳುಳ್ಳಿ ಕಬಾಬ್ ಅಂಚ ಆನ ಲೈಫ್ ಬಗ್ಗೆ. ಸೊ ಪಾನ ಫಸ್ಟ್ ಇಂಚೆತ್ ವೈಟ್ ಇತ್ತ ಫಸ್ಟ್ ಡಿ ಆನೆ ಉಂಟು ನೀಡು ಇಂಟ್ರೊಡಕ್ಷನ್ ಲಕ್ಕ ಇಂದು ಎಂಬೆ ಅನ್ನ ಫ್ಯಾಮಿಲಿ ಕಸಿನ್ ಅಪ್ಪ ಪನ ಯಾನ ಮಾಮ ಹೊಡು ಬೈ ಆ ಊರ್ದಕ್ಲ ಫ್ರೆಂಡ್ ಊರ್ದ ಫ್ರೆಂಡ್ ಮಾತನಲ್ಲ ಫ್ರೆಂಡ್ ಅಂದು ಎಲ್ಲರಿಗೂ ಚಿರಪರಿಚಿತ ಆಯ್ತ ಬಣ್ಣ ಮಂದಿ ಕೋಟೆ ನನ್ನ ಕೋಟು ಏರ್ಲ ಇಂದ ಬಾಬುರ್ನ ರಿಕ್ಷಾಗೆ ಬೋರ್ಡ್ ಕಾಲಂ ಪೊಲಿ ನಂಬರ್ ಲಾಸ್ಟ್ ಪನ್ಕ ಲಾಸ್ಟ್ ಡಿಸ್ಕ್ರಿಪ್ಷನ್ ಕೊರ್ಪೆ ಡಿಸ್ಕ್ರಿಪ್ಷನ್ ರಬಕ್ಕೆತ್ತ ರಿಕ್ಷಾ ಒಂಜಿ ಬೋಲ್ಟ ಮಾತ್ರ ಒಂಜಿ ಸರ್ವಿಸ್ ಮಕ್ಕಾಗೆ ಕುಡ್ಲಾಡ್ದು ಫೋನ್ ಅಂತ ಆಯ್ ಜಾವ್ ವನ್ಲೆ ಎಂಚಂಡು ಪ್ರೊಫೆಷನಲ್ ಲೈಫ್ ಎಂಚಂಡು ಎಡ್ಡೆಡ್ಡು ದೇರ್ದೆ ಜೀವದ ಅಡಿಗೆ ತಿಂದಿ ಆಂಡ್ ಪಾಡ್ಕಾಸ್ಟ್ ಆಂಡ್ ಹೋಯ್ ಆಂಡ್ ಬೈಲಕ ಕಾಣ ಇಂದು ಅವೇ ಫಸ್ಟ್ ವೈಟ್ ಇತ್ತರು ಓ ಬೇರೆ ಪ್ರದೀಪ್ ರೇಂಜ್ ಇತ್ತು 99 ಕಾಲೇಜ್ ಆನನ್ನ 99 ಅವೊಂಜಿ ಬಂಡನೆ ಸಬ್ ಅಮೀರ್ ನೈ ಇರ್ನ ಬನ್ಲಿ ಎನ್ನನ ಏನ ಕಾಲೇಜ್ ಆಂಡಿ ಇದಕ್ಕ ಒಂಜಿ ಕ್ಯಾಂಪ್ ಹೋಗು ಬೇಲೆ ಬಯ ಕಂಪನಿಗೆ ಕಾಲೇಜ್ ಪಾಸ್ ಆತ ಪಾಸ್ ಆತ ಭಯಂಕರ ಮಾರೆ ಕಾಲ್ಪೇಟ್ ಟಾಪರ್ ಇಜ್ಜಿ ಬಂಗಾಡಿ ಅಂಚ ಕಾಲೇಜ್ ಆಂಡಿ ಕಾಲೇಜ್ ಅದು ಕ್ಯಾಂಪ್ ಹೋಗು ಬೇಲೆಗೆ ಬಯ ಸ್ವಲ್ಪ ಒಂಜಿ ತಿಂಗಳು ಉಂತ್ಯ ಬೊಕ್ಕಾಯ್ದ ಶಿಫ್ಟ್ ವಯಸ್ಸು ಇಂಕ ಬಂಗಾಂಡು ನಿದ್ರೆ ಕಜೇರ್ದು ಐದೊಕ್ಕದಾಯ್ತಂತೆ ಇಲ್ಲ ಇಲ್ಲ ಜಾಸ್ತಿ ಇತ್ತೆಲ್ಲ ಅಭ್ಯಾಸ ಆಯ್ತು ಅಪ್ಪಾಗ ಅಭ್ಯಾಸ ಇದ್ದಾನೆ ಶುರು ಪ್ರೊಫೆಷನಲ್ ಗೊಬ್ಬಿದ್ದಾನೆ ಊರು ರಾತ್ರಿ ಅದ ಅಪ್ಪ ಗೊಬ್ಬಿದ್ದಾನೆ ಇತ್ತೆ ಗೊಬ್ಬು ಗೊಬ್ಬು ಸುರಾದ ನಂಚ ಅಂಚವು ಅದು ಇಲ್ಲ ಅಲ್ಗುಳ್ಳೆ ಒಂಚೂರು ದಿನ ಇದಕ್ಕೊಂಜಿ ಬೈಕ್ ಗಾಡಿ ದಿತ್ತೆ ಡಿಯೋ ಕ್ಯಾಂಪ್ಕೋ ಸೇರ್ನಾಗ ದಿತ್ತೇನೆ
ಡಿಯೋ ತೆತ್ತದು ಕ್ಯಾಮ್ಕ ಬಿಡಿಯೆ ಚೂರು ದಿನ ಡಿಯೋ ತಿರುಗಿಯ ತಿರುಗಿದ ಅದು ಓಡಿತ್ತು ಲೈಟ್ ಮಾತ್ರ ಡಿ ಹೊಡಿತ್ತು ಕ್ಯಾಮರಾ ಒಂಜಿ ಡೈಲಾಗ್ ಮಾಡಿ ಏ ಬಾನ ನೀ ಸಬ ಆಂಡ ಸುರನ್ ಬೇಡ ಐದು ಬಕ್ಕ ಒಂಜಿ ಸುಮಾರು ಇಂಚ ಮೇಸ್ತ್ರಿ ನಕ್ಲೊಟ್ಟಿಗೆ ಬೇಳೆ ಪಾಯ ಅವು ಆಯ್ತು ಭಾರಿ ಬಂಗದ ಜೀವನ ಬಾರಿ ಬಂಗ ಜೀವನ ಬೇರೆ ಡೀಲಿಂಗ್ ಉಂಟು ಬೋಡವ ಒರೆ ಸೇರ್ ಉಂಡೆ ಕ್ಯಾಮರಾಮನ್ ಉಂಟುಂಡ ಫನ್ಲೆ ಫನ್ಲೆ ಕ್ಯಾಮರಾದಲ್ಲೇ ಬರ್ದಿ ಅವು ಅಂಡ ಅವು ಅದು 99 ವರ್ಷ ಪಾಡನು ಇದೆ ಮಲ್ಲಜ್ಜಿ ಬೋಡ್ ಮಲ್ಲಜ್ಜಿ ಬೋಡ್ ಬಯ್ಯದ ಬಯ್ಯದ ಮಲ್ಲಜ್ಜಿ ಬೋಡ್ ಅದು ಒಂದು ಒಂಜಿ ಬ್ಯಾಂಕ್ದ ಒಂಜಿ ನೆಕ್ ಪಾಯ ಇಂಟರ್ವ್ಯೂ ಇಲ್ಲ ಪೂರ ಒತ್ತೆ ಅಂತ ಇಂಟರ್ವ್ಯೂ ಬ್ಯಾಂಕ್ದ ಬುಧವಾರ ಬ್ಯಾಂಕ್ ಬ್ಯಾಂಕ್ ಮಲ್ಲ ಬ್ಯಾಂಕ್ ವರ್ಲ್ಡ್ ಬ್ಯಾಂಕ್ ಬಸತ್ತು అయిపోయి ಮತ್ತೆ ಉಳ್ಳೆ ಇಂಚ ಐಟ ಅದು ಒಂಜಿ ವರ್ಷ ಐಟು ಬಿಂಡೆ ASMR ಎಷ್ಟಮಾರು ಬೋಟಿ ಮನ್ಪುನದ ತಿನ್ಪೇನ ASMR ಗೊತ್ತಿದೆ ನೀನು ಆ ವಿಡಿಯೋ ಅಂತ ಬೋಟಿ ಮನ್ಪುನದ ನಮ್ಮ ತಿನ್ನೊಂದಿಲ್ಲ ಗೊತ್ತೀನಿ ಇಂಕ್ ಮರ ಹೆಂಗ್ ಇಂದದು ಬೋಟಿ ಬೋಟಿ ಫಾಸ್ಟಿಂಗ್ ಅದ ಬಾತು ಹಾಗೆ ಹೋಂಗೈರಿ ಕುಳ್ಳದೆ ಕ್ಯಾಮರಾಮನ್ ಹೌದಾ ಬ್ಯಾಕ್ಗ್ರೌಂಡ್ ಬ್ಯಾಗ್ ಓಲ ಬಲೆ ಬಿಡೋಣ ಬಲೆ ಬರೀನ್ರಿ ಮೀನಿಂದ ಬಲೆ ಬರೀನ ಅವಲ್ಲಿ ಆ ಮೀನಿಂದ ಬಲೆ ಬರೀನ ಅವಲ್ಲಿ ಮಲ್ಲ ಮೀನು ಊರ್ನೆ ಬಲೆ ಸಾರ್ಕ ಮೀನು ಬರೀನ ನಂಗೆ ಗೊತ್ತಿಲ್ಲ ನಂಗೆ ಗೊತ್ತೋದು ಮಲ್ಲಜ್ಜಿ ಮಲ್ಲಜ್ಜಿ ನಿಗಿಂತ ಮಲ್ಲಜ್ಜಿ ಈರ್ ಫನ್ಲಿ ಬ್ಯಾಂಕ್ ಒಲಿತ ಬ್ಯಾಂಕ್ದ ಇಂಟರ್ವ್ಯೂ ಬ್ಯಾಂಕ್ ಇಡಿತ್ತೆ ಬ್ಯಾಂಕ್ದ ಇಂಟರ್ವ್ಯೂ ಪೂರ ಪಾಸ್ ಆಗಿ ಪೋಯ ಕ್ಯಾಮರಾಮನ್ ಚೇಂಜ್ ಅನ್ಬೇಡ ನೆಕ್ಸ್ಟ್ అవునా బ్యాంక్ ఇంటర్వ్యూ పాస్ అండి బ్యాంక్ బేల చేరండి వాళ్ళు సుబ్రహ్మణ్యుడు అల్పడుదు అవు ఇంకా ఫీల్డ్ వర్క్ పూర ఇస్తాను అల్ప రికవరీ ఇంకా ఫీల్డరా కొంచెం ಹೋಲಿತೆ ಸುಬ್ರಹ್ಮಣ್ಯ ಬೋಟಿಗಾರ್ದು ಊರೆಲ್ಲ ಗಡಿ ಬರಿ ಅಣ್ಣ ಸುರುಕುದಿಲ್ಲ ಅಲ್ಲ ಇವಾಗ ಹೋಲಿತ ತಿರುಗಿ ಆ ಕ್ಯಾಮೆರಾ ಹಿಂಗೆ ಅಂದಿರಲ್ಲ ಪೋಪೆ ಅಂತ ಬೇರೆ ಬ್ಯಾಂಕ್ ಇರ್ತೇನೆ ಅವ್ರನ್ನ ಬಾಯ ಬ್ಯಾಂಕ್ ಸುಬ್ರಹ್ಮಣ್ಯ ಅಲ್ಪ ಅದಾಯ್ತು ಗೊತ್ತುಂಡ ಬೈಕ್ ಡಿಯೋಡು ಬೇಲೆ ಅಂತ ಬೇರೆ ಇದೆ ಐಟು ಚೂರು ಮಾಡಿಫಿಕೇಶನ್ ಪೂರ ಜಾಸ್ತಿ ಇತ್ತು ಐಟು ಬೇಲೆ ಆಯ್ಜಿ ಬಂಡೆ ಬೈಕ್ ದೆತ್ತೆ ಓ ಹೌದೈತೆ ಐಟು ಬೆಂದು ಉಂಟೆ ಬೆಂದೋದ್ನಾಗ ಅದಾಯ್ತಿತ್ತ ನಾವು ಸೈಡ್ ಮ್ಯಾನೇಜರ್ನೊಟ್ಟಿಗೆ ಕಿರಿಕಿರಿ ಆಗ ಐಕೆ ಆ ಬೇಲೆಲ್ಲ ಬಿಡಿಯೆ ಮ್ಯಾನೇಜರ್ ಫಸ್ಟ್ ವರ್ಷ ಮ್ಯಾನೇಜರ್ ಫಸ್ಟ್ ವರ್ಷ ಬಿಡ್ದು ಸೀದಾ ಬತ್ತೆ ಪಿರ ಗಾರೆದ ಬೇಲಂಡದ ಐಕೆ ಭಯ ಮೇಸ್ತ್ರಿ ನೊಟ್ಟಿಗೆ ಭಯ ಕಲ್ಲು ತುಂಬಿಯ ಪೂರ ಅದಲ ಐಟ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಇದ್ದೆ ಇಂಕ 5 ಬಕ್ಕದೈತಂತೆ ಪಿರ ಆಕಲ್ ಎತ್ತೀರು ಬ್ಯಾಂಕ್ದಾಗ ಅವು ಯಾನೆ ಬಿಡ್ದು ಹತ್ತಿನತ ಇಂಚ ಬೇಲೆಗೆ ಬಲ ಅಂಚಿಂಚ ಅಂಡಿರು ಬೇರೆ ಬ್ರಾಂಚ್ ಕೊಡ್ತೇವೆ ಬನ್ನಿ ಪಯ ಪಿರ ಒಂದು ವರ್ಷ ಅಂತೆ ಅಪ್ಪ ಪಿರ ಎಕ್ಸ್ ಬ್ಲೇಡ್ ಬೈಕ್ ಇದ್ದು RX ಮಾರಿ ಎಕ್ಸ್ ಬ್ಲೇಡ್ ದಿತ್ತೆ ಅಂಡ ಇದಕ್ಕ ಒಂದು ವರ್ಷ ಆಯ್ತು ಪಿರ ಐಟ್ಲ ಸರಿ ಆಯ್ತು ಇಂಕ ಸ್ವಂತ ಓಣಲ್ಲ ಬೋರ್ಡು ನಾನು ಅಪ್ಪ 3 ಜನ ತಿಕ್ಕಿರು ಸರಿ ಈತ ಒಂದು ಹಿಂಬೇರು ಬೊಕೊರಿಯ ಕ್ಯಾಮರಾಮ್ಯಾನ್ ಫುಲ್ ಮೋಟಿವೇಶನ್ ಅಂಚ ರಿಕ್ಷಾ ತೆತ್ತರೆ ಮೋಟಿವೇಶನ್ ದೆಪ್ಪು ಮಗ ಆಪುಂಡು ನಿಕ್ಕ ಆಪುಣೆ ಅಂಚ ಮುಕ್ಕಳ ಆಪುಣೆ ಅಂಡೇರಿ ಅಂದೆತ್ತೆ ಇತ್ತೆಲ್ಲ ಆಂಡ್ ಸಾಧಾರಣ ತೊಂದರೆ ಇಜ್ಜಿ ಬೇಲೆಡ್ದಾವು ಲೈಫ್ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಟು
ಲೈಫ್ ಒಂದುಂಡು ಫ್ರೀ ಉಂಡು ಪೂರುಂಡು ಮಾತಿ ರಾತ್ರಿ ಮತ್ತೆ ಜಿಪ್ನ ಲೇಟ್ ಆಪುಂಡು ಹಸಿರು ಗೊಬ್ಬುದ ಗೊಬ್ಬುದ ಅನ್ನತ್ತ ಓಡೇನು ಓಡಿ ಇದು ಬೇಗ ಹೋಗೋಣ ಬರ್ತಂದೆ ಬಾಡಿಗಂಡಿಯಾ ಬಿಜಿ ಬಾಡಿಗೆ ಮಲ್ಪು ಕಣ್ಣರೆ ಅವಲ್ಲಿ ಅಂಚ ತುಕ ಪೋಟಿ ಬೊಕ ನಮ್ಮ ದುಂಬುದ ಗೊಬ್ಬು ಬರ ಬನ್ಕ ಅದು ಕೆಲವು ಪಾಡೋಣಿಗೆ ಕಡೆ ಕಡೆ ಅದರಲ್ಲಿ ಏನೋ ಫಾಸ್ಟಿಂಗ್ ಹಾಗೆ ತಿನ್ಪಾಲಿ ಉಪವಾಸದಲ್ಲಿ ಅಂಚ ಅಂಚೆ ಇಜಿನ ಐತೆ ಪ್ಯಾಕಾಲಿ ಅಂತ ತಿಂದು ಬಿಡ್ಬೇಡ ಅಂಜಿದಾರ ತಿಂಪೆ ಮಾರ ಕ್ಯಾಮರಾಮ್ಯಾನ್ ಕ್ಯಾಮರಾಮ್ಯಾನ್ ಪುರ್ಸೊತ್ತಿಜ್ಜಿ ಎಂಚ ಆಡಿಯನ್ಸ್ ಎಂಚ ರಿಕ್ಷಾ ದೆತ್ತನೆ ಎಂಚ ರಿಕ್ಷಾ ತೊಂದರೆ ಇಜ್ಜಿ ಮಾತ ಬಂಪೇರು ಎಲಾಬರೇಟ್ ಬಂದ ಅಂಚ ಬೇಗ ಮುಗಿಪರಿಜ್ಜಿ ಉದ್ದೋದು ಬಂದ ದಾಲಾಪಜಿ ನೋಡು ಮಾತ ಬಂಪೇರು ದಾಲಾಪುಜಿಂದ ತೊಂದರೆ ಇಜ್ಜಿ ಎಲಾಬರೇಟ್ ಟೈಮ್ ಕೊರಡು ಖರ್ಚು ಜಾಸ್ತಿ ಮನೆ ಬೇರೆ ಬಲ್ಲಿ ನಾಲ್ಕು ಮುಕ್ಕಾಲು ಬಾಡಿಗೆ ಬರ ಬುಡಿಯರೆ ಬಲ್ಲಿ ಒಂದೊಂದು ಜನ ಟೈಮ್ ಕೊರಡು ಅಂತೆ ಅಂಚೆ ಜೊತೆ ಒಂದು ಪುಣ ಅಂದು ಒಂದೇ ಬೋರ್ಡು ಅಂದು ಡೆಡಿಕೇಶನ್ ಬೋರ್ಡ್ ಐತೆ ನಿತ್ತು ಬೇಲೆದ ನಿತ್ತು ಒಂಜಿ ನಾಪು ಜನ ಮಾಡೋದು ಅಂಚೆ ಪುಣತ್ ఒక జన అట్లెట్లా ఉంచారు వందానికి వంద లెక్క ఇస్తుండ ఆపలేక ఇస్తుండ కరెక్ట్ పోట ನೆಕ್ಸ್ಟ್ ಇಂಕ ಮೇನ್ ಒಂಜಿ ಕ್ವಶ್ಚನ್ ಇದ ಬೈಕ್ ದಾಖಲೆ ಮತ್ತೆ ಫೋನ್ ಆಗ ನಿಕಲ್ದ ಅಡ್ಡ ಕೊಡ ಅದು ಈಲ ಬೈಕ್ ಅಂಚದ ಪಂಡ ರಿಕ್ಷಾ ದಾಖಲೆ ಬಿಹೇವಿಯರ್ ಒಂಜಿ ಗೊತ್ತಿಪ್ಪ ನೀನು ಅವು ಬಂಡ ಪನಿಯರೇ ಆಪು ಜಾತ ಓದಿ ಒಂಜಿ ಒಂಜಿ ಮಂಡೆ ಎತ್ತಾಡು ಓರೋರ ಎಂಕಲ್ ಬಗ್ಗ ಇರಲ್ಲ ಎಂಕಲ್ನ ತಪ್ಪುಲ ಇಪ್ಪುಂಡು ಓರೋರ ಆಕಲ್ನ ತಪ್ಪುಲ ಇಪ್ಪುಂಡು ಬೈಕ್ ದಾಕಲ್ನ ಅವರಿ ಆತು ಮಾತೆರೆಗ್ಲ ಇಪ್ಪುಂಡು ಟೆನ್ಷನ್ ಒಂಜೊಂಜಿ ಸಿಚುವೇಶನ್ ಆಕಲ್ನ ಸನಿಕದಾಯ್ತನ ಪಕ್ಕ ತೋಪುಂಡು ಪಕ್ಕ ಲಕ್ಕ ಪೋಪುಂಡು ಗೆಸ್ಟ್ ಕಾಮಿಡಿ ಮನ್ಪೀರ್ ಗೆಸ್ಟ್ ರಿಕ್ಷಾ ಅಡಿಪುನ ಅದನ್ನ ಪೆಟ್ಟಿ ಮಿನಿಯಾತನ ಮೆನ್ಷನ್ ಟಿಗಲಟೆ ನಮ್ಮ ಪುರ ಇಕ್ಕಿಜ್ಜ ಕಸ್ಟಮರ್ ಪೂರ ಚೊರೆ ಚೊರೆ ಮಂತ ನಮ್ಮನ್ನ ಚೂರು ಚೊರೆ ಅನ್ಪುಣೆ ತೀರ್ನಾಥ್ ಸೀದಾ ಅರ್ಪುಣೆ ತೆಂಕ ಬೊಟ್ಟಿಗ ಸೀರೆ ದಿವಲ್ನೆ ಅನ್ಪು ಸೀದಾ ಅರ್ಪುಣೆ ಅಂಚ ಆತನ ಒಂದು ಇನ್ಸಿಡೆಂಟ್ ಪಂಡ ಸುಮಾರು ಆತ ಪಾನ್ಬೆ ಒಂಜಿ ಪಾನ್ಬೆ ಟೈಮ್ ಪೋಣಪ್ಪ ಒಂಜಿ ಅಂಡ ಹೋಗುಂದು ನೆನಪು ಮಸ್ತ್ ಒಂಜಿ ಟೈಮ್ ಒಂಜಿ ಆಟದ ಟೈಮ್ ಆಟದ ಟೈಮ್ಡು ಒಂಜಿ ಅಂಜು ಮಲ್ಲ ಮೂವಿ ತಂದು ಥಿಯೇಟರ್ ಬ್ಯಾವರ್ಸ್ ಇಲ್ಲಿ ಬಂದು ಕೂತ್ಕೊಂಡೆ ಪಾಪ ಒಂಜಿ ಬೋಟಿಗೆ ಓಡೋದು ಕ್ಯಾಮರಾ ಪತ್ತದ ಏರನ್ನ ಬರುವಿಲ್ಲ ಈ ಬರೋದು ಆಟದ ಟೈಮ್ ಅನ್ನ ಗೆಸ್ಟ್ ನಕ್ಲೆಗ್ಲ ಬೋರ್ಡ್ ಅವು ಕೊರಿಯಾ ಗೆಸ್ಟ್ ಕೊರು ಗೆಸ್ಟ್ ತಿಂಪಾಲ ಬೋಟಿಗೆ ಓಡಿ ಜಾರೆ ಮರಪುಂಡು ಆಟದ ಟೈಮ್ ಬನ್ಲಿ ಆಟದ ಟೈಮ್ಡು ಪಂಡ ಒಂಜಿ ಇಂದು ಅತ್ತು ಚೊರೆ ಐನಂದತ್ತು ಒಂಜಿ ರಿಕ್ಷಾದಾಗ್ಲ ಒಂಜಿ ಮನೆಗತ್ತೆ ಉಂಡು ಪಂಪನೆ ಒಂಜಿ ಆಟದ ಟೈಮು ಆಟ ದುಂಬುಪುರ ನಡುರಾತ್ರಿ ಮುಗ್ಗಿ ಉಂಟು ಬಾಡಿಗೆದ ರಸ್ಸು ಅನಿ ಕಾಸು ಅನ್ಪುನ ಪುರ ರಿಕ್ಷಾದಾಗ್ಲ ಒಂಜಿ ಒಂಜಿ ಟೈಮ್ ಆತ ಅಂಚ ಅಂಚಾನಾಗ ಒಂಜಿ ಪೊಂಜು ಕತ್ತಲೆಡತ್ತ ಪೊಂಜು ಪ್ರಾಯದ ಇತ್ತ ಕ್ಲಿಯರ್ ಅಣ್ಣ ಮೈನ ಪ್ರಾಯದ ಒಂಜು ಆಯ್ಕೆ ಇಲ್ಲ ಬರ ಏರ್ಲಜ್ಜಿ ಇಲ್ಲದ ಅಕ್ಕಳು ಬರ ಅಕ್ಕಳು ಇದಾಯ್ತ ನಮ್ಮ ಒಂದು ಅದು ಹೋದಾತನ ಅಕ್ಕಳು ಈ ಪೊಂಜೋನು ಏನನ್ನೋರ ಬಿಡ್ಲೆ ಅಂಡೇರು ರಿಕ್ಷಾಡ್ ಬಿಡ್ಲೇನ ಓಡಿ ಬಿಡೋಡು ಜನನು ಒಯ್ದೆ ಉಂಟ ಅಂಡೇರು ಅಂಚ ಪೋಂಡು ಇದೆ ಉಂಟ ಮುಂಗೂರದ ಇಜ್ಜಿ ಪಂಡನೆ ಇದೆ ಗುಜರುಕು ಬಿಡ್ಲೆ ಪ್ಲೇಸ್ ತಪ್ಪುತ್ತಾರೆ ಗೂಗಲ್ ಗುಜರು ಪಂಡ ಎಂಕಲ ಇಲ್ಲದಲ್ಲ ಪಡ್ದು 5 ಕಿಲೋಮೀಟರ್ ಅಲಕ್ಕ ತಾರೆ ಪಂಡ ರಿಕ್ಷಾ ಸ್ಟೇಷನ್ ಇಡ್ತಾ 5 ಕಿಲೋಮೀಟರ್ ಅಂಚ ಬಿಡಿಯರ ಬಂಡೆ ಇದೆ ಗುಜರುಕು ಗಂಡೇರು ಏತಾಪನಿಗೆ ಎಂಡೇರು ಹೀಗೆ ಏತು ಒಂಜಿ ಕಲ್ಲಾಜದ್ದು ಏತು 40 ರೂಪಾಯಿ ಕೊರಲೆ ಮಿನಿಮಮ್ ಬಾಡಿಗೆ 40 ರೂಪಾಯಿ ಅದು ಕೊರಲೆ ಅವು ಪೋಯಿ ಎಂಡರು ಲೆತೋ ಹತ್ತಿರು ಲೆತೋ ಬತ್ತದ ಗುಜರು ಕೊಡು ಜಪ್ಪನ ಮೂಲತ್ತು ಚೂರು ತುಂಬೋಡು ಅಂಡೇರು ಅಲ್ಪ ಚೂರು ತುಂಬನ ಕೆಮ್ಮಣ್ಣ ಕೆಮ್ಮಣ್ಣ ಗಂಡೇರು ಇದು ಪೂರ ಪ್ಲೇಸ್ ಪೆಟ್ಟಿ ಸ್ಟಾರ್ ಸಮಾಧಾನನೇ ಸಮಾಧಾನ ಅಂಚ ಕೆಮ್ಮಣ್ಣು ಬತ್ತನು ಕೆಮ್ಮಣ್ಣು ಲೆಜ್ಜಿ
5 ಇಂಚು ಬತ್ತುಂಡು ರಾತ್ರಿ ಒಂಜರೆ ಗಂಟೆ ಆತುಂಡು ಅಲ್ಪ ಬಾಡಿಗೆ ನಾಯಿ ಸಂತೆ ಉಂಡು ಪೂರ ಪಂಡುನುಂಡು ಫೋನ್ ಕೂಡ ಇತ್ತೆ ಬರ್ಪ ಈ ಅಜ್ಜಿ ಜಪ್ಪು ಜೀರು ಬೊಕ್ಕ ಬತ್ತದ ಆರಿಕಲ್ ಇತ್ತೆ ಒಂಜಿ ರೋಡ್ ತೋಪ ಇರತ್ತ ಐಟೆ ಕಾರ್ ಅಲ್ಪ ಬತ್ತು ಉಂತುಂಡು ಇಂದು ಎನ್ನ ಇಲ್ಲಿ ಮೂಲತ್ತು ಅಂಚೆ ಇಂಚ ಕಂಡುಟು ಮೂಲತ್ತಿ ಇರು ಓಡಿಲೆ ತಾತಾರೆ ಎಂಡನೆ ಎಂದ ಆಯ್ತಾರ ನಡು ರಾತ್ರಿ ಒಂಜು ಮೂಲ ಆದಿಪ್ಪಮ್ಮ ಅದಂಡೆ ಆಯ್ಕೆ ಇಜ್ಜಿ ಮುಳತ್ತು ಬೊಕ್ಕ ಇರೇನು ಓಡೆ ಬಿಡೋಡು ನಾನು ಅಡಿಗೆ ಬಿಡ್ಲಿ ನಾನು ಬೊಲ್ಪುಗೆ ಪೋಪೆ ಮತ್ತನೇ ಪೋಯಿನ್ನಿ ಇವಾಗ ನಡುಡು ಬುಡ್ದು ಬರಲೇ ಅವು ತಪ್ಪಾಗುಂಡು ಪೊಂಜು ಆತ ಬೊಕ್ಕ ಪಿರ ಆಟದ ಅಡಿಗೆ ಬುಡ್ದು ಅಲ್ಪ ಜಪ್ಪಳ ಪ್ರಾಯದರತ ಬಾಡಿಗೆ ಇಜ್ಜಿ ಕಾಸು ಜಪ್ಪನ ಚಿಜ್ಜಿ ಮಗ ಅಂದಿರು ಆಯ್ತಾ ಆಯ್ತು ಅವಸ್ಥೆ ಆಕೆರಾಪಣ ಒಂದು ನಿಜ ಘಟನೆ ಆಕೆರಾಪಣ ಒಂಜನ ಬಾಡಿಗೆ ಒಂದು 500 ಬಾಡಿಗೆ 500 ಒಂಜಿ ಇದಾಯ್ತಾ ಒಂಜಿ ಅಲ್ಪ ಸಂತೆ ಬಾಡ್ದಿತ್ತೇರು 6 ಒಂಜಿ ಪಂದಿತ್ತೇರು ಬೊಕ ನಮ್ಮ ಇಲ್ಲದಂಚಿ ಒಂಜಿ ಮೂಜಿ ಪಾರ್ಟಿನ ಬುಡಿಯೇರು ಎತ್ತನು ಮುಕ್ಕಳನ್ನ ಇಲ್ಲದಾಕ್ಲೇನು ಸುರುಕೆ ಬಿಡ್ತೆ ಅವು ಬೇತೆ ಮುಕ್ಕಳನ್ನ ಇದ್ದ ಕ್ಯಾರೆಕ್ಟರ್ ಬೇತೆ ಅವು ಆ ಪುರ್ತಲ್ಲ ಅದು ಮೊದಲನೇ ಬೋಟಿ ಕೊರಚಿ ಪೂರ ಮಾತಾಡ್ತಿರೋದು ಇವ ಆಸ್ಪತ್ರೆ ಮನೆಯಿಂದ ಹೇಳ್ತಿದ್ದೆ ಫುಲ್ ಆ ಬೋಟಿ ನಾನು ಹಾಗೆ ಮರ ಪೇರು ನನ್ನ ಕ್ಯಾಮರಾಮನ್ ಏ ಬಾಬಾ ಮಾತಾಡೋದು ಒಂಜಿ ಬೋಟಿಗೆ ಒಂಜಿ ಕತೆ ಇದು ಮೂಜಿನ ಕತೆ ನೋಡಿ ಇತ ಅಂಚನೆ ಇತ ಅದು ಇಂದು ಕೆಫೆ ತಾವು ಉಡ್ಲಾಡಿ ಕೆಫೆ ಸಿಟಿ ಇತ್ತಿನ ತಾವು ಸಿಟಿ ಇತ್ತಿನ ಅವು ಐತ ಬಗ್ಗೆ ಕಸ್ಟಮರ್ ಪೂರ ಕಸ್ಟಮರ್ ಅವು ಬಂದು ಕೆಫೆ ಆಯ್ತಾ ರಾತ್ರಿ 10 ಗಂಟೆ ಓಪನ್ ದನಿ ಬರ್ಪೇರು ಬಲ್ಪ ಬರ್ಪೇರು ಬೈ ಟೇಪೇರು ಎನ್ನ ಶಿಫ್ಟ್ ಎಂತ ಗೊತ್ತುಂಡ ಎಂಕ್ 10 ಗಂಟೆ ಹಿಡ್ದು ಮಧ್ಯಾಹ್ನ 10 ಗಂಟೆ ಹಿಡ್ದು ತೀರ 10 ಗಂಟೆ 10 ಗಂಟೆ ಅವು ಬಂಡ ಈಜಿ ಬೇಲೆ ಆಯ್ತಾ ಉಲಾಯಿಗಳು ತಿನ್ನಲಿ ಬರ್ರಿ ವರಿ ಎತ್ತನೆ ತಿನ್ನಲಿ ಬರೋಲ್ಲ ಚೂರು ಅನಿತ್ಯ ಡಿಸ್ಕ್ಲೋಸ್ ಬಿಡ್ಚಂದ ಒರಿ ಇಪ್ಪನೆ ನೈಟ್ ಶಿಫ್ಟ್ ಒರಿ ಉಂತುನೆ ಅವು ದುಂಬಿತ್ತನೆ ಬೊಲ್ಪುಟ್ಟ ಅಪಗಾರ 2 ಜನ ಇತ್ತೀರು 5 10 ಗಂಟೆ ಬಂದ ಇರೋಂಡತ ಕೊರೋನಾ ಟೈಮು ಪೊಲೀಸ್ನಾಗ್ಲು ಪೂರ ಬರ್ಪೇರು 10 ಗಂಟೆಗೆ ಅಂಜೆಪ್ನ ಯಾನು ಉರಿ ಎತ್ತನೆ ಉರಿ ಮಂತಂತನೆ ಐಟು ಅಪ್ಪ ಕೆಲವು ಕಸ್ಟಮರ್ ಬರುವಂತ ಕಾರ್ಡ್ ಊರ ಕುಡ್ಲಾಡತ್ತ ಡ್ರಗ್ಸ್ದ ಪಾರ್ಟಿ ಬರ್ಪುನು ಪರ್ದು ಬರ್ಪೇರು ಬೊಕ್ಕ ಇಂಚ ಜೋಕ್ಲಾಟಿಗೆ ಜವನೀರು ಉಪದ್ರ ಅನ್ಪೇರೆ ಅಂದು ಅಕ್ಲೂರು ಅಂಚಿನ ಪುರ ನೀರು ಜನ ಚಿತ್ತಿಲ್ಲ ಮೈಪೇರೆ ಯಾನೂರಿ ಅತ್ತ ನಮ್ಮ ಕಡೆ ಗೆಸ್ಟ್ ಬರ್ತಾರೆ ಏ ಗೆಸ್ಟ್ ಬಂದ ಹೊರಗ್ತೇನು ಯಾನೂರು ತೂದು ಬರಡ ಗೆಸ್ಟಿಗೆಲ್ಲ ಮದುವೆ ಉಂಡು ಬರಡು ಆಜನ ಉಂಟಾನ ಅದು ಇರುವ ಉಂಟು ಈರು ಇಲ್ಲಲ್ಲ ವರಸೂರ ಅಂಪ್ಲೆ ಬೋಟಿದ್ದಾರೆ ಬರ್ಲಿ ಜೋಕ್ಲಾಟಿಗೆ ಏರಿತೆ ಬಂದ್ರೆ ಬೋಟಿ ಕೊರ್ಲೆ ಬಂಗಾಣ ಮಾರಿ ಸಾರಿ ಬನ್ಲೆ ಅದ ಕೆಫೆಟ್ ಬರ್ತೀರಿ ಪೂರ ಅಂಚಿನ ಪೂರ ಸಿಚುವೇಶನ್ ಪೂರ ಇತ್ತನು ಐಕ್ ಪೂರ ಒಂದು ಬಿಸ್ನೆಸ್ ನಮ್ಮೊಂದು ಬೆಲೆ ಬದಿಪತ ಐಟು ಪೂರ ತಾಳ್ಮೆ ಬೋಡು ಆತ ಸಿಚುವೇಶನ್ ಅದು ಅಂಚಿನ ಪೂರ ಬರ್ಪ ಅದು ಪಂಡ ಅಲ್ಲೇ ಆಲ್ಟ ಒಂದಿತ್ತನ ಏನು ಆಲ್ಟು 10 ಗಂಟೆ ಪಿದ ಹಿಡಿದು ಬಾಕಿಲು ಬಟ್ಟೆ ಲೈವ್ ಒಜ್ಜೆ ತಗೊಂಡೆ ಫುಡ್ ಬರೀ ಆ ಜಂಟೆ ಫುಡ್ ಆಯ್ತಾ ಬುತ್ತಿ ಕೊನೊಪ್ಪಣೆ ಬೊಕ್ಕ ಫುಡ್ ಅಲ್ಪ ನೆಂಕಡು ಏತ ಉಳ್ಳಾಯ್ಪ ಅಂದ ಈರ್ನ ಸೈ ಏರಿ ದಣಿದು ಏರ್ನ ಭಾರಿ ಮತ್ತೆ
దాని తీరనే మేము మగ్గేది ಬೋಲಿ ಮಗ್ಗಿ ಒಂದು ಅವು ಚೂರು ಕೆಫೆ ಚೂರು ಎಡ್ಡೆ ಎತ್ತನ ಐಫೈ ಕೆಫೆ ಐಟ್ ಒಂದು ಕ್ಯಾಪಚಿನೋ ಕಾಫಿ ಬೂಸ್ಟ್ ಅವು ಒಂದು ಪೂರ ಎತ್ತನು ಬೋಟ್ ಐಟ್ ಪಾರ್ಪಣೆ ದೆಪ್ಪಣೆ ಬುಗ ಬಲ್ಪ ಹಾಕದು ಬರ್ಪಣೆ ಇಲ್ಲಡೆ ಆಜಂಟ ಹಿಡಿದು ಅಕಲು ಶಿಫ್ಟ್ ಅಕಲು ಏನು ಮಂಟೆ ಊಟ ಬರ್ಪೇರು ಬಲ್ಪಗೆ ಬೇರೆ ಪೂಜಿ ಕ್ಲೋನ್ ಸುತ್ತ ಅಂಜನೆ 24 ಗಂಟೆ ಬೇಲೆ ಅಂತ ಬಂದಿದ್ದು 24 ಎಂಗಳು ಜಪ್ಪತ್ತ ನಡುಟು ಅತ್ತೆ ಬುಕ್ಕ ಏನು ಬಿಟ್ರೆ ಕಾರಣ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ಇಲ್ಲ ಆಯ್ಜಿ ಜೀವನದಲ್ಲಿ ಜೀ ಕುಜ್ಜಿ ಅವಕಾಶ ಇಷ್ಟವತ್ತಿನ ಬೇಲೆ ಅನ್ಕೊಡು ಓ ಏರ್ಲ ಅಂದತ್ತ అయితే ಬೇಲೆ ಉಂಡ పోకుండా పోతారా ಅದು ಏನೇನು ನಂಬರ್ ಬರ್ಪೇರು ಅಂತ ಕಿರಿಕಿರಿ ಬೇಗೊತ್ತಿತ್ತು ಮೇಡ ಪಾತೆಯಲ್ಲಿ ಯಾನಂಡ ಇತ್ತಾಯ್ತು ಒಂಜೂರು ಕಿರಿಕಿರಿ ಆಗ್ಬೇಕ ಕಿರಿಕಿರಿ ದನಿನ ಜಪ್ಪ ಕಸ್ಟಮರ್ ಅಂಗ್ಲ ಕಿರಿಕಿರಿ ಕಸ್ಟಮರ್ ಮೆಟ್ಲ ಸೆಟ್ ಇಂಗ್ಲಿ ಇತ್ತು ಜ್ಯೂಸ್ ಬರಲಿಲ್ಲ ಅವರವರ ದನಿ ರತ್ಸನಗೊರ ಅವರವರ ಅರಿಗೊಂದು ಐರನ್ಲು ಟೆಂಪರ್ ಇಂತ ಆಯ್ತಾ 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 ಹಿರೇ ಮಂತ್ ಬರಲಿಲ್ಲ ಅವರ ಒಂದು ತೂಲೆ ಅವು ಬಂದ್ಬಿಡ ಅವರಿಗೆ ಅರಿಜ್ಜಿ ಅವು ಬಯ್ಯ ಇಂಗ್ಳು ಒಟ್ಟಿಗೆ ಕುಳ್ಳು ಬತ್ತ ಬಾಯಿ ಬಿಡ್ತೇವೆ ಅಲ್ಲರಿಗೆ ಒಬ್ಬುದ ಅಲ್ಪ ದನಿನ ಡೈಲಾಗೆ ಬೇತೆ ಈಯನ್ನ ಬೇಲೆದಿಂದ ಹತ್ತಿ ಈ ನಮ್ಮ ಇಂಚಕೊಂಡಾಗ ಫ್ರೆಂಡ್ಸ್ ನಮ್ಮ ಬೆಚ್ಚನ ಮಾತ್ರ ಮಾರಲಿ ಅವು ಸಂಜೆ ನನ್ನ ಮಗ ಬೋಲಿ ಮಗ ದನಿ ತೂಂಡೆ ಎಲ್ಲ ದೈಕ್ ಬಲ್ಲೆ ತಂದಿರು ಆ ನಮ್ಗೆ ಮರ್ಯಾದೆ ತುಜ ದನಿ ಎಡ್ಡೆ ದನಿ ಇಡ್ಡೆ ಮರ್ಲೇನಲ್ಲ ಎಡ್ಡೆ ದನಿ ಮಾರ್ಲಿ ಬೆಚ್ಚ ಬೆಚ್ಚ ಆಡಿದೆ ಐತೆ ಅಂಬೆರಿಗೆ ಅದೇನವರ ಬಾಯಿ ಬಾಲೆ ಮರ ಅಂಚ ಐತೆ ನೆಕ್ಸ್ಟ್